Hi guys, welcome to Vijay T J YouTube channel. So ನಮ್ಮ ಇಪ್ಪುನಂಚಿತ್ತಿನ ಊರು ಉಡುಪಿ. ಸೊ ಉಡುಪಿ ಪಂಡಗ ನೆನಪಾಪಿನ ಕಡಲ ಕಿನಾರದ ಊರು ಮಲ್ಪೆ ಬೀಚ್. ಸೊ ನಮ್ಮ ಮಲ್ಪೆ ಬೀಚ್ ಒಂಜಿ ರೌಂಡ್ ಪೋದು ಬರ್ಕ. ಸೊ ಮಲ್ಪೆ ಬೀಚ್ ಮಸ್ತ್ ವೀಡಿಯೋಸ್ ನಿಗಲ್ ತೂದಿಪ್ಪರು ಆಂಡ್ ಎನ್ನಲ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆರೆ ಪೋದು ಒಂಜಿ ವೀಡಿಯೋ ಮಲ್ತಾಪುವೆ. ಸೊ ಏನ ಪೂರ ಉಂಡು ಮಲ್ಪೆ ಬೀಚ್ ಪಂಡದವರ ತೂಕ ಸೀವಾಕ್ ಇಪ್ಪು ಬೇತೆ ಬೇತೆ ಪ್ಲೇಸಸ್ ಉಂಡು. ಅವನ ನಮ್ಮ ಸೀದಾ ಮಲ್ಪೆ ಬೀಚ್ ಪೋಯಿ ಅಲ್ಪ ಏನ ಪೂರ ಉಂಡು ತೋಪ. Let's go. ಒಂಜಿ ಗ್ಯಾಂಗ್ ಮುಲ್ಪ ಉಂಡು, ಡಿಸ್ಕಷನ್ ಮಲ್ತೊಂದುಲ್ಲೆರ್ ಒಡೆ ಒಡೆಗೆ ಪೂರ ಬೋರ್ಡ್ ಪಂಡದು. ಸೊ ಪೂರ ಪ್ಲಾನ್ ಮಲ್ತೊಂದುಲ್ಲೆರ್. ಬೊಕ ಮೇರ್ ನಮ್ಮ ಟೀಮ್ದ ಕುಕ್ಕುಲೆ. ಸೊ ತೂಕ ಪೋಯಿ ಬೊಕ ಒಂಜಿ ಉಂದು ಒಂಜಿ ಉಂದು ಇಂಚಿಡಂತೆ ಜನ ಕಮ್ಮಿ ತೋಜೊಂದಿಪ್ಪೆರ್, ಬಟ್ ಸಂಡೆ ಅವರೆಗೆ ಬೋತ್ ಫುಲ್ ಕ್ರೌಡ್ ಉಂಡು. ಸೊ ಅಂಚೆ ಅಂಚೆ ಪೋಯ್ಲಕ್ಕನೆ ಕ್ರೌಡ್ ಜಾಸ್ತಿ ಆಪುಂಡು. ಸೊ ನಿಕುಲು ತೂವೊಂದುಲ್ಲ, ಅಂಚೆ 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 ಪೋಯ್ಲಕ್ಕನೆ ಕ್ರೌಡ್ ಜಾಸ್ತಿ ಉಂಡು. ನಮಕ್ ಮಲ್ಲ ಒಂಜಿ ಬಿಲ್ಡಿಂಗ್ ತೋಜೊಂದಿಪ್ಪುಂಡು, ಬ್ಲೂ ಕಲರ್ದ. ಸೊ ಟೆಕ್ಮಾ ಶಿಪ್ ಯಾರ್ಡ್ ಅಂಚಿಲ ಪೋಪ. ಐಶೋ ಹೋಲ್ಲ ನಮ್ಮ ದಾದಾ ಅಲ್ಪೇನೆ ಇದೀನಿ ನಮ್ಮ ಪಣ್ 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 ಕುಡರ ಪಣ್ ಕುಡರ ಪಣ್. ಇನಿ ಮಲ್ಪೆ ಬೀಚದ ಬ್ಲಾಗ್ ಮಲ್ಪಡೊಂದು ಬೈದ. ಸೊ ಮೊರಣಿ ಸಂಡೆ ಅವರ ಬತ್ತಿತ್ತ ಆನಿ ಮೇಕಪ್ ಇತ್ತಜಿ. ಇನಿ ನಾನು ಬ್ಲಾಗ್ ಉಂಡು ಪಣ್ಣೆ ಮೇಕಪ್ ಮಲ್ತೊಂದು ಬೈದೇರು ತೂಕ. ಸೊ ಕ್ರೌಡ್ಲ ಮಸ್ತ್ ಉಲ್ಲೇರು. ಗಾಂಧಿ ಸ್ಟ್ಯಾಚು ಲೈಟ್ ಫಸ್ಟ್ ಫುಲ್ ಒಂದು ಬ್ಲ್ಯಾಕ್ ಇತ್ತನ. ಸೊ ಐತೆ ಗೋಲ್ಡ್ ಕಲರ್ ಮಲ್ತೇರು. ಸೊ ಬತ್ತಿನಕಲ್ ಪೂರ ಆಲ್ಮೋಸ್ಟ್ ಈ ಗಾಂಧಿ ಸ್ಟ್ಯಾಚು ಅಲ್ಪ ಫೋಟೋ ಕೆತ್ತೊಂದು ಹೋಗ್ಬೇಕು. ಗ್ಯಾಂಗ್ ಒಂಜಿ ಸಿಂಗರ್ ಉಲ್ಲೇರು, ಒಂಜಿ ಹೊಸ ಪದ್ಯ ಒಂದು ಉಲ್ಲೇರಿಗೆ. ಅಕ್ಷತ ಹೂ ಪದ್ಯ, ಅಕ್ಷತ ಹೂ ಪದ್ಯ. ಪನ್ ಆಯ್ತಾ ಫೇಮಸ್ ಮೋಲೆ. ಸೊ ರೀಸೆಂಟ್ಲಿ ಸರ್ ನನ್ನ ಬರ್ತ್ಡೇ ಬತ್ತಣ. ಸೊ ಒಂಜಿ ಎಡಿಟ್ ಮಲ್ತ್ ಪಾಡುವ ಎಂಕ ಸದ್ಯದು. ಎನ್ನ ಇನ್ಸ್ಟಾ ಪೇಜ್ ಪಾಡೊಂದಿಪ್ಪೆ, ಬಿ ಜೆ ತೇಜಸ್ ಉಡುಪಿ ಪೇಜ್ ನಾನು ಪಾಡುವೆ ತೂಲೆ. ಅವೇನು ತೂದೇನೋ ಅನ್ಫಾಲೋ ಮಾಡ್ತಾರೆ. ಸೊ ಫಾಲೋ ಮಲ್ಪ್ಲೆ ಮಲ್ಪ್ಲೆ ಫಾಲೋ ಕೊರ್ಪೇರು. ಎನ್ನ ಇಟ್ಟು ತೂದುದು ವಾರಿನ ಫೋಟೋ ಪೂರ ಕುಡೊಂಜಿ ಮೊಬೈಲ್ ಕೆಲ ಫಾಲೋ ಪೂರ ಕೊರ್ಪೇರು. ಬೀಚ್ ಬತ್ತಿನಗಲೆಗ್ ಅಂತೆ ರೈಟ್ ಎಕ್ಸ್ಪೀರಿಯನ್ಸ್ ಕೊರ್ರೆಗ್. ಸೊ ಮುಲ್ಪ ಕ್ಯಾಮಲ್ ಉಂಡು, ಸೊ ಐತೊಟ್ಟಿಗೆ ಹಾರ್ಸ್ ಉಂಡು. ಸೊ ಒಂಟೆಡ್ ಪೋಪಿನಗಲು ಕುದುರೆಡ್ ಪೋಪಿನಗಲು ಪೂರ ಪೋಲಿ. ಸೊ ಇಸೆ ಮುಲ್ಪ ಆಡ್ದು ನಮ್ಮ ಸೀದಾ ಸೀ ವಾಕ್ ದಡೆ ಪೋಂದುಲ್ಲೆ. ಸೊ ಸೀ ವಾಕ್ ಮುಟ ನಡತೊಂದೆ ಪೋಪ. ದಾದನ ನೆಟಂಜಿ ದಾದದ ಆಂಡಿಗೆ ದಾದ ಆಂಡಿಗೆ ಏನ್ಗ ದಾದ ಅಕ್ಷತ ಏನಾಂಡೆ ನೆಟ ಪೂರ ಅಕ್ಷತ ಕೀರ ಒಂಜಿ ಸಿಕ್ಕದೆ ಗುರ್ತದಾಗಲ್ಲ. ಸೊ ಸಂಬಂಧದಾಗಲ್ಲ ದಾದಲ್ಲ ಗೊತ್ತಿತ್ತು. ಅಕ್ಷತನಗಲ ಸಂಬಂಧದ ಒಂಜಿ ಪೊಣ್ಣು ಸಿಕ್ಕದೇರಿಗೆ ಓನೆಟ ಪೋಂದಿಲ್ಲ ಹಿಂದೆ ಪೊಂಡು ನಮ್ಮ ಅಕ್ಷತ ಅಕ್ಷತನ ಎಡ್ತಿನ್ ಆಂದಿಸ ಎಂಕ್ ಡೌಟ್ ಉಂಡು. ಬೀಚ್ ಹಿಡ್ದಲ ಬರ್ರೆ ಆಪುಂಡು. ಬೊಕ ಕುಡಂಜಲ್ ತುರ್ದು ಮಲ್ಪೆ ಮೇನ್ ಜಂಕ್ಷನ್ ಹಿಡ್ದತ. ಸೊ ಮಲ್ಪೆದ ಮೇನ್ ಜಂಕ್ಷನ್ ಹಿಡ್ದಲ ಬರ್ರೆ ಆಪುಂಡು. ಸೊ ಟೆಗ್ಮಾ ಶಿಪ್ ಯಾರ್ಡ್ದ ಸೈಡ್ ಒಂಜಿ ಎಂಟ್ರೆನ್ಸ್ ಉಂಡು. ಸೊ ಅಲ್ಪ ಸೀವಾಕ್ ಪೋರೆಗ್ ಎಂಟ್ರೆನ್ಸ್ ಉಂಡು. ಸೊ ಮುಲ್ತುರ್ದು ಪೋಲಿ ಸೀವಾಕ್ ವೇ. ಅಂಚನೆ ಬೊಕ ಸೈಂಟ್ ಮೇರೀಸ್ ಐಲ್ಯಾಂಡ್ ಪೋರೆತನಲ ಬೋಟಿಂಗ್ ಮುಲ್ಪ ಪೋಲಿ. ಬತ್ತ ಎಂಕಲ್ ನಟೆ ಪಾರ್ಕಿಂಗ್ ಚಾರ್ಜಸ್ ಉಂಡು ಬಂಡದ ಗಾಡಿ ನಲ್ಪನೆ ಬಿಡ್ದು ಹತ್ತೀನಿ. ನಮ್ಮ ಅಕ್ಷತಾಗ ಮುಲ್ಪ ಫ್ರೀ ಪಾರ್ಕಿಂಗ್. ಫಸ್ಟಿಗೆ ಗೊತ್ತಿತ್ತನ ಬೈದೋಲಿ ಗಾಡಿ ಪಸಂದೆ ಬೈದೋಲಿ ಇದ್ದರು ನಡಪೋಡು ಬಂಡದಿತ್ತಿಜ್ಜಿ. ಹಾ ದಾದ ಕಿಟ್ಟಿನ್ ನಿಗಲೆ. ಹಾ ಹಾ ಸೊ ಬೊಕ ಮೊಗಲ್ಡ ಕಾಸುಲ ಇತ್ತೀಚೆಗೆ ಆ ಪೊಣ್ಣಗೆ ಏನಾತನ ಗೊತ್ತಿಜ್ಜಿ. ಕಾಸನ್ನು ಕೂಡ ಆಲೆ ಮಲ್ತಿನ್ಗೆ ಚೂರು ಎಂಚ ಮಲ್ತಲ್ ಗೊತ್ತಿಜ್ಜಿ. ಮುಲ್ಪದಾಲ ಒಂದು ಪಾನಿ ಒಂದು ಏನ ಚರ್ಮುರಿ ಅಂಗಡಿ ಪಾಡ್ದಲ್ಲ ಮಾರ್ದು ಐದು ಕಾಸು ಮಲ್ತಿನದ ಅದೊಂದು ಗೊತ್ತಿಜ್ಜಿ. ಆ ಕಾಸಿ ಪಂದಿರಕ್ಕೆ ಆ್ಯಕ್ಟಿಂಗ್ ಮಲ್ತಿಂಗೆ. ಸೊ ನೆಕ್ಸ್ಟ್ ತೂಲೆ. ಸೊ ಅಕ್ಷತಾ, ಸೊ ಅಕ್ಷತಾ, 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 ಅಕ್ಷತಾ ಬತ್ತಂಡ ನಾಟಕ ಮಲ್ಪುನಾಲ್. ಸೊ ಅಲ್ಲಟ ಪಾರ್ಕಿಂಗ್ ದ ಕಾಸ್ ಗೆತೊಂದೆ ನಟ ಪಾರ್ಕ್ ಮಲ್ಪಲೆ. ಸೊ ಮುಲ್ಪ ಪಾರ್ಕಿಂಗ್ ದ ಸ್ಟಾಫ್ ನಗಲೆ, ಸೊ ಪ್ಲೀಸ್ ತೂಲೆ ಅಂದೇನು. ಸೊ ನಟ ಫೋಟೋ ಶೂಟ್ ಪೂರ ಮಸ್ತ್ ಪ್ಲೇಸಸ್ ಉಂಟು. ಸೊ ಫೋಟೋ ಶೂಟ್ ಮಲ್ಪುನಾಗಲು ಮಲ್ಪಲಿ. ಒಲ್ಲುಂಡೆ ಜಾರ್ಬಂಡಿ వాళ్ళు ಒಂದು ಜಾರ್ಬಂಡಿಯಾ. ಸೊ ಒಂದು ಹೂವು ಬಾರಿ ಮಲ್ಲ ಪುಚ್ಚ ಉಂಟು. ಸೊ ಒಂದು ಸೈಡ್ ಬೀಚ್ ಸೈಡ್ ಇದೆ. ಸೊ ಅಂಚೆ ಸೀವಾಕ್ ಪೂರ ನಲ್ಲ ಅಂತ ಎದುರು ಪೋಡು. ಸೊ ಒಂದಿನ ಪೂರ ಕಡತದ ಬತ್ತಿ ಬಕ್ಕ, ಸೊ ಅಂತ ದುಂಬತ್ತಿ ಬಕ್ಕ. ಸೊ ಅನ್ನಕ್ಕೆ ಆರ್ಟ್ ಪೂರ ಉಂಡು. ಸೊ ಫೋಟೋ ಗೆಪ್ಪುನಾಗ ಪೂರ ಇರ್ಪಲಿ. ಸೊ ಪೋಯಿ. ಸೊ ಸೀವಾಕ್ ಅಂಚೆ ಫೈನಲಿ ಸೀವಾಕ್ ದಡೆ ಬತ್ತ. ಸೊ ಅಂಚೆ ಇಂಚೆ ಅಂಚೆ ಇಂಚೆ ಅಂಚೆ ಇಂಚೆ ನಡ್ದೊಂದು ನಡ್ದೊಂದು ಬತ್ತ. ಸೊ ಮಲ್ಪೆ ಬೀಚ್ ಎಂಕಲ್ನ ಗಾಡಿ ಇದೆ. ಸೊ ಮಲ್ಪೆ ಬೀಚ್ ಎಲ್ಲ ಒಂದು ಅಂಚೆ ಎಂಕಲ್ನ ಗಾಡಿ ಇಲ್ಲ. ಅಲ್ಪ ನಮಕ್ ದೂರ ತೋಜೊಂದಿಪ್ಪು ನಾವು ಪಡುಕೆರೆಗೆ ಪೋಪಿನ ಅಂಚಿತ್ತಿನ ಬ್ರಿಡ್ಜ್. ಸೊ ಇಂಚಿ ಸೈಡ್ ಪೂರ ಪಡುಕೆರೆ ಬರ್ಪುಂಡು. ಸೊ ಪಡುಕೆರೆ ಹಿಡಿದು ಕರೆಕ್ಟ್ ಆಪೋಸಿಟ್ ಸೈಡ್. ಸೊ ಪಡುಕೆರೆ ಅಂಚೆ ಸೈಡ್ ತೋಣ ಪಡುಕೆರೆ. ಸೊ ಇಂಚಿ ಸೈಡ್ ನಮಕ್ ಮುಲ್ಪ ಸೀವಾಕ್ ಪೋರೆಗ್ ನಮ್ಮ ಇದೆ. ಸಮುದ್ರದ ಮಧ್ಯಡುಲ್ಲ ಅಂದಾಜ ಸಮುದ್ರ ಇಂಚಿನಲ್ಲತ್ತಿದೆ ಅಂದು ರಿವರ್. ಗಂಜಿ ಪತ್ತು ಬೇರೆ, ಮೀನು ಪತ್ತು ಬೇರೆ. ಸೊ ನೈಟ್ ಟೈಮ್ ಒಟ್ಟು ಬರ್ತದೆ. ಸೊ ಮುಲ್ಪ ಫಿಶಿಂಗ್ ಮಲ್ತೊಂದು ಬರೆಪ್ಪು. ಇನ್ನೇ ನೈಟಿಗೆ ಅಕ್ಷತ ಬಲೆ ಬಕ್ಕ ಗಾಲಪುರ ಬಸ್ ಒಂದು ಬರ್ರೆಗೆ ಅವು. ಸೊ ಮೀನು ಸಿಕ್ಕೊಂಡು ಪಂಡದು ಅಡೆಗೆ ಪೋರೆ ಹಾಕೊಂಡು ಪೋಯ್ ಆ ಗಾಡಿಡು. ಎಂಕಲ್ಲ ಒಂದು ಜನ ಬರೋಂದಿಲ್ಲ. ಬರ್ಪುಣಿ ಜಾರಂದೆ ಬತ್ತಿನ ಅಲ್ಲಿತ್ತ ಐಶು ಬಲಯ ಜಾರ್ಜಿ ಕಾರ್ ಬಸ್ ಒಯ್ಪ. ಹಾ ಅಂದ ಟಿವಿ ಹಾಕಂಡ ನಾನು ಒಂಜಿ ಬೀಚಿಗೆ ಬೀಚ್ ಇಡಲ್ಲ ಎಂಕಲೆ. ನಮ್ಮ ಗಾಡಿ ದಿತ್ತತೆ ಬೀಚ್. ನನ್ನ ಗಾಡಿ ದೀತಿ ನಡೆ ಪೋಪಿನಿ. ಒಂಜಿ ರೌಂಡ್ ಆಂಡ್ ಸಿವಾಕ್ ಮುಟ ಒಂಜಿ ಗಂಟೆಗೆ ತೊಂಡು ಮಲ್ಪೆ ಬೀಚ್ ಹಿಡಿದು ಇಡೆ ಮುಟ ನಡ್ತೊಂದು ಬರ್ರೆ. ಸೊ ರಿಟರ್ನ್ ಪೋರೆ ಕೊಡೊಂಜಿ ಗಂಟೆ ಬೋಡಾವು. ಸೊ ಮೊಲೆಗೆ ಮರ್ಲಿಗೆ ದಾಯಿ ನಿಕ್ ಮರ್ಲಿದೆ. ಯಾರ್ ನಮಕ್ ನಮ್ಮ ಪಣ್ಣಿಗೆಲ್ಲ ಇದು ಪಂಚ ಮೇರ್ ಮಲ್ಲ. ಒಂದು ಪೂರ ನಿಗಲ್ ಅವಾಯ್ಡ್ ಮಲ್ಪಲೆ. ಇಂಚಿನ ಪೂರ ಕೆಲವು ಏನ ಬಗ್ಸ್ ಬಂತಿನತ್ತ, ಬಗ್ಸ್ ಪೂರ ಬರೋಂದಿಪ್ಪುಂಡು. ನಿಗಲ ಗ್ರೂಪ್ ಲಿಪ್ ವೇರು ಅವು ಅಂಚಿ ಪೋಯಿರತ್ತ ಬ್ಲ್ಯಾಕ್ ಡ್ರೆಸ್ ಅಲ್ಲೇನು. ಸೊ ಕೆಲವರು ಫ್ಯಾನ್ಸ್ ಇಲ್ಲ ಮೊರಣಿತ ಬ್ಲಾಗ್ ಕಮೆಂಟ್ ಪಾಡ್ದಿರ ಐಶುನ ವಾಯ್ಸ್ ಸೂಪರ್ ಬಂಡದು. ಪ್ರೋತ್ಸಾಹ ಮಲ್ಪಡಿಗೆ. ಓಕೆ ಸರ್, ಸೀವಾ ಕಾಂಡ್ ನನ್ನ ಸೀದಾ ಮಲ್ಪೆ ಬೀಚ್ ದಡೆಗೆ. ಸೊ ಅಲ್ಪ ಗಾಡಿ ದಿತ್ತ. ಸೊ ಅಡೆ ಮುಟ್ಟ ಪೋಯ್ ಬೀಚ್ the side ಹಿಡಿದು ನಮ್ಮ ನಡದೊಂದು ಒಂದಿಲ್ಲ. ಸೊ ನಮ್ಮ ಗ್ಯಾಂಗ್ ತಗಲಿಗೆ ಬರ್ರೆಗ ಅದು ಮನಸ್ಸಿಚ್ಚಿ. ಸೊ ನಾಲ್ಕು ಜನ ನೀರಡೆ ಗೊಬ್ಬೊಂದಿಲ್ಲೇರು. ಸೊ ಒಂದು ಜನ ಮಾತ್ರ ಮಿತ್ತಡಲ್ಲೇರು. ಸೊ ಪಕ್ಕದ ನಾಲ್ಕು ಜನ ಪೂರ ನೀರಡೆ ಗೊಬ್ಬೊಂದೆ ಬರೊಂದಿಲ್ಲೇರು. ಸೊ ತೂಕ ನನ್ನ ಮಲ್ಪೆ ಬೀಚ್ ಪೋರೆ ನಲ್ಲ ಕೆಲವು ದೂರ ಉಂಟು. ಸೊ ಇದು ಕ್ರೌಡ್ ಪೂರ ಉಲ್ಲೇರು. ತೂಕ ಐಶೋ ಚಪ್ಪಲ್ ದಾನಿ ಕೈಟ್ ಕಾಸ್ಟ್ಲಿ ಚಪ್ಪಲಾ. ಓ ಎಲ್ಲ ಕಾಲೇಜ್ ಸ್ಟಾರ್ಟಿಗೆ. ಸೊ ವಿಡಿಯೋ ಬರ್ನಲ್ಲ ಕಾಲೇಜ್ ಸ್ಟಾರ್ಟ್ ಆದಿ ಒಂಜಿ ಎರಡು ಮೂರು ದಿನ ಆಪುಂಡು ಎಡಿಟ್ ಮಲ್ಪೆರೆಗ್. ಸೊ ತೂಕ ಬೊಕ ಲಾಸ್ಟ್ ಸಿದಿನಾರು ಇರ್ತಾ. ಸೊ ಆ ಜನ ಭಯಂಕರ ಉಂಟು. ಸೊ ಎಂಕಲ್ಲ ಗ್ರೂಪ್ ಪೌಡರ್ ಅಕ್ಷತ ಪಣ್ಣ ಆಲೆ ಈ ಸೀನ್ ಮಿಸ್ ಆಡ್. ಒಂಜನ ನೀರಡ್ ಪೋತಿಗೆ ಮೊಬೈಲ್ ಬರೀ ಒಚ್ಚೊಂದುಲ್ಲೇರು. ದಾದಾಯಿನ ಐಶು ದಾದಾಯಿನಿ ದಾದಾಯಿನ ಅಕ್ಷತ ಅಲ್ಲೇನ್ ದೊಂಕುದು ಎರೇನ್ ದೊಂಕುದು ನೀರು ನಿಂಚ ದಂಕುನು. ಸೊ ನಡತ್ ನಡತ್ ಸಾಕಾಂಡಿಗೆ. ಜೀವನ ಕಾಪಾಡಿ. ಅಂದ ಓಕೆ ಅಲೆಗ್ ಜೀವಮಾನ ಜೀವಮಾನ್ಯ ಏನೋ ಏನೋ ಪ್ರಶಸ್ತಿ ಪೌಡರ್ ಪ್ರಶಸ್ತಿ ಕೊರ್ಕ ಅಂಗಡಿ ನೀರ್ಗೆ ತಂದ್ರೆ ಪೋಯ್ ಅದು ಜಸ್ಟ್ ಒಂದು ಸೀನ್ ಮಿಸ್ ಆಂಡ್. ಎಂಕಲಾಟ್ ಒಂಜನ ನೀರಡು ಪೋತುವೆರ್ಗೆ. ಸೊ ಒಂಜಿ ಎಡ್ಡೆ ಕಂಟೆಂಟ್ ನಿಗಲೆ ಮಿಸ್ ಆಂಡ್. ಎಡ್ಡೆ ಅತ್ತು ಒಂಜಿ ಕಂಟೆಂಟ್ ಮಿಸ್ ಆಂಡ್. ಎಂಕಲ್ ನೈಟ್ ರಡ್ಡು ಜನ ಕಾಲ್ ಬರ್ತದೆ ಆಗಿಲ್ ಕೀ ಕೊರ್ರೆಗನ ಒಂದು ಪೋತೇರು. ಸೊ ಏನನ್ನ ಅರ್ಜೆಂಟ್ ಬಲ್ಲೆ ಅಂದ್ ಕಾಲ್ ಮಲ್ದಿರು ದಾದ ಅಂತ ಪೋ ತೂಕ. ಉಂತಿಯ ಸರ್ತ. ಎಲ್ಲ ಕಣ್ಣು ಬೀಳದೆ ನೋಡಿ. ಏರಿಯಾ ದೆಕ್ಕು ನರಕ್ಕ. ರಡ್ಡು ಜನ ಕೆಸರಡು ಬೂರ್ದಿತ್ತೇರು. ಸೊ ರಡ್ಡು ಜನ ಇಲ್ಲಾಡ್ಬೋದು ದೇಕೊಂದು ಪೂರ ಕ್ಲೀನ್ ಆಯೇರು. ಸೊ ಆಗಲ ಗಾಡಿ ಪೂರ ದೆಕ್ಕಿನ ಪೂರ ನಿಗಲಿ ವೀಡಿಯೋ ತೋಪಯ್ಯಾನ. ಇನ್ನು ಟೋಟಲ್ ರಡ್ಡು ಇನ್ಸಿಡೆಂಟ್ ಆಂಡ್. ಒಂಜಿ ನಮ್ಮ ರಡ್ಡು ಜನ ಕೆಸರಡು ಬೂರ್ನೆ, ಬಕ್ಕ ಕುಡೊಂಜನ ನೀರುಡು ಪೋತುವೆರು. ಗಾಡಿಡ್ ಬೂರ್ದಿನಾಗಲೆಗ್ಲ ದಾಲ ಆತಜಿ, ನೀರುಡು ಪೋಯಿನರೆಗ್ಲ ದಾಲ ಆತಜಿ. ಸೊ ಎಂಕಲ್ನ ನಸಿ ಬೆಡ್ಡೆತ್ತನ ಆತೆ ಬಕ್ಕದಾಲಜ್ಜಿ ತೂಕ. ಆಲಿಸ್ ವೆಲ್ಗೆ ರಡ್ಡು ಜನ ಬೂರ್ದಿನಗಲ್ ಸಮೋಲ್ಲೇರು. ದೇವೇ ಕಾತೇರ. ಸೊ ಆ ಇಲ್ಲಡ್ ನಮ್ಮ ನೀರಿಗೆ ತಂದು ಪೂರ ಕ್ಲೀನ್ ಮಲ್ತ. ಆ ಇಲ್ಲದಾಗಲೆ ಒಂಜಿ ರಡ್ಡು ಜನ thanks ಲ ಪಂಡಿಜೆರ್. ಬಕ್ಕ ಯಾನ್ ಪಂಡಿ ಮನಸ್ಸಡ್ ಪಂಡೇರ್ಗೆ ಯಾನ್ ಬಕ್ಕ ಪಂಡಿ ಬಕ್ಕ ಕೂಡ ಪೋದ್ ಪಂಡದ್ ಬತ್ತೇರು. ಅಡೆ ಪೋದು ಸೋಪ್ ಉಂಡ ಪೂರ ಏನೊಂದು ಇತ್ತೇರು. ಆರು ಹೆಲ್ಮೆಟ್ ಪೂರ ದೇಕದ ಕೊರಿಯೇರು. ಸೊ ಅವೆಡದ ಬಕ್ಕ ಅಗಲಿಲ್ಲದ ಜಾಲನ ಅಗಲೆ ಕ್ಲೀನ್ ಮಲ್ತೇರು. ಪಂಡ ನಳ್ಳಿದ ಕಟ್ಟೆದಾದುಂಡು. ಸೊ ಅವೇನು ಅಗಲೆ ಕ್ಲೀನ್ ಮಲ್ತೇರು. ಅಲ್ಲ ತೂಯರ ವೀಡಿಯೋ ಪೂರ ನಿಕಲ್ ತೂಯರ್ ಮೊಗಲ್ ದೆಕ್ಕದ ಸೀದ ಇಂಚಿ ಬೈದೇರು. ಸೊ ದಾಲಕ್ಕೆ ಏನು ಸೊ ತೂಕ ಕೊಡಪಾಲ ನೀರಿಗೆ ಎತ್ ಕೊರಿತೀರ. ಅಂಡ ಗಾಡಿ ದೆಕ್ಕುನ ಬೇಲೆ ಒಂಜಿ ಎಂಕಿ ಎತ್ತಣ. ಸೊ ಗಾಡಿ ಪೂರ ದೆಕ್ಕಿಯ. ಸೊ ತೂಕ ಹೊಸ ಎಕ್ಸ್ಪೀರಿಯನ್ಸ್. ಯಾನು ಇಲ್ಲಡೆ ಗಾಡಿ ದೆಕ್ಕುಜಿ, ಗಾಡಿ ದೆಕ್ಕಿರೆಗೆ ಸರ್ವಿಸ್ ಕೊರ್ಪಿನಿ. ಸೊ ಮೊಗಲ್ನ ಗಾಡಿ ಪೂರ ದೆಕ್ಕು ಲೆಕ್ಕ ಅಂಡ್ ಮೆಮೊರೀಸ್. ನನ್ನವ್ರ ಎನ್ನ ಗಾಡಿನ ಬೂರ್ ಪದ್ ಮೊಗಲ್ನ ದೆಕ್ಕಪ್ಪ ಕೆಸರಡೆ. ಎಂಚ ಹೋದನೆ ಕೊಡಂಜಿ ಅಗಲ ಗಾಡಿ ಬೂರ್ದುನು. ಸೊ ಗಾಡಿ ಬೂರ್ದುನಲ್ಲ ಏರ್ಲ ಕೈತಲ್ ಬರೊಂದಿಚ್ಚೇರು. ದಯಗ್ ಬಣ್ಣಾಗ ಮೊಗಲ್ ತೇಲ್ ತಂದುಲ್ಲೇರು. ಇಂಚೆನ್ ಸೇಮ್ ಇಂಚೆ ತೇಲ್ ತಂದುಲ್ಲೇರು. ಬಕ ಒರಿ ಏರ ಒರಿ ಬತ್ತದ ಗಾಡಿ ಉಂತದು ಪೋಯೇರು. ಬೀಗ ಬೀಗ ಪಾರದು ಕೂಡ ಸ್ಕೂಟಿನ ಚಾಲ್ ಮಲ್ಪೆರೆ ಪೋತೋಲು. ದಾದನ ಪ್ರೋ ರೈಡರ್ ಎಂಕಲ್ನ team the pro rider. So pro rider ಒಟ್ಟು ಪೋತಿನ ಕೋ ರೈಡರ್ ಮೇರು. ಸೊ ಪೂರ ನೈಟ್ ಆಗಿ ಕೂಡ ಒಂಚೂರು ಈವ್ನಿಂಗ್ ಆನ್ ಬರ್ನ ಪೂರ ಲೈಟ್ ಆನ್ ಮಲ್ಪೇರು. ಫೈನಲಿ ನಮ್ಮ ಮಲ್ಪೆ ಬೀಚ್ ಕಡೆ ಕೂಡ ಬತ್ತ. ಸೊ ನಮ್ಮ ಗಾಡಿ ತೀರ್ತಿನ ಅಲ್ಪ ನಾನು ಒಂಜಿ 2 ಮಿನಿಟ್ಸ್ ಮಾಡಿ ರೀಚ್ ಆಪ. ಸನ್ಲೈಟ್ ಡಾರ್ಕ್ ಆಪುಂಡು. ಸೊ ಅಂಚದಿಂದ ವೀಡಿಯೋ ಎಂಡ್ ಮಲ್ಪೆರೆಗೋಸ್ಕರ ಸೊ ಕೂಡ ಸೊ ವೀಡಿಯೋ ಮಲ್ತದಲ್ಲ. ಸೊ ಮಲ್ಪೆ ಬೀಚ್ ಬತ್ತಿ ಬಕ್ಕ ಗಾಂಧಿ ಸ್ಟ್ಯಾಚು ಸಿಕ್ಕೊಂಡು ಅಲ್ಪ ರೈಟ್ ಸೈಡಿಗೆ ಪೋಣ ಸ್ವಲ್ಪಲ ಕುಲ್ಲೆರೆಗ್ ಪೂರ ಜಾಗ ಉಂಟು. ಸೊ ಐತ ಒಟ್ಟಿಗೂ ಲೆಫ್ಟ್ ಸೈಡಿಗೆ ಪೋಣ ಸೀ ವಾಕ್ ಬಕ್ಕ ಅಲ್ಪನೆ ಬೇತೆ ಪೂರ ಶಾಪ್ಸ್ ಬೊಕ್ಕ ಟೆಗ್ಮಾ ಶಿಪ್ ಯಾರ್ಡ್ ಪೂರ ತೂವೆರೆಗ್ ಸಿಕ್ಕುಂಡು. ಸೊ ಐತೊಟ್ಟಿಗೆ ನಮ್ಮ ವಾಯು ಬೊಕ್ಕ ಕೂಡ ಮಲ್ಪೆ ಬೀಚ್ಗೆ ರಿಟರ್ನ್ ಬರ್ತದೆ. ಸೊ ನಮ್ಮ ಗಾಡಿ ನಡಿಬೋದ. ಸೊ ಸಂಡ ಆವೆರೆಗ್ ಹೋದನಿ ಮಸ್ತ್ ಕ್ರೌಡ್ ಇತ್ತನ. ಸೊ ಇದನ್ನ ಈತ ಕ್ರೌಡ್ ಇಪ್ಪುಜಿ. ವೀಕೆಂಡ್ಗೆ ಬೀಚ್ ಜಾಸ್ತಿ ಕ್ರೌಡ್ ಇಪ್ಪುನು. ಸೊ ಅಂಚನೆ ತೂಯಾರು. ಸೊ ಪೂರ ಮಿನ್ನ ತೋಪೆರೆಗ್ ಆಯ್ಜಿ. ದಯಪಂಡ ಎಂಕುಲು ಬರ್ನಗನೆ ಈವ್ನಿಂಗ್ ಆತನು. ಸೊ ದಾದ ಪೂರ ಉಂಡು ಪಂಡದು ನನೊರ ಹೊತ್ತಿನ ತಕ್ಕ ಶಾರ್ಟ್ ವೀಡಿಯೋ ಮಲ್ತು ತೋಪವೆ. ಸೊ ಅಂಚನೆ ಬೇತೆ ಬೇತೆ ಪ್ಲೇಸಸ್ ಮಲ್ತದ ವೀಡಿಯೋ ಮಲ್ತದ ಪಾಡೊಂದು ಇಪ್ಪೆ. ಸೊ ಕೆಲವರಿಗೆ ಮಲ್ಪೆ ಬೀಚ್ ತೂತು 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 ನಾರ್ಮಲ್ ಆದಿಪ್ಪು. ಅಂಡ ಕೆಲವರು ಮಲ್ಪೆ ಬೀಚ್ ತೂತುಜಾರು. ಸೊ ಮಲ್ಪೆ ಬೀಚ್ ದಾದ ಪೂರ ಉಂಡು ಪಂಡದು ಕೆಲವರಿಗೆ ಗೊತ್ತಿಪ್ಪು. ದಯಪಂಡಗ ಮಸ್ತ್ ಪಿರಾವಡ್ ಬತ್ತಿಪ್ಪು. ಸೊ ಎಂಕ್ಲ ಗೊತ್ತಿಜ್ಜಿ. ನಾನು ಸೀವಾಕ್ ಒಂದು ಆಲ್ಮೋಸ್ಟ್ 2 ಟು 3 ಇಯರ್ಸ್ ಅಂಡ್ ಸ್ವಲ್ಪ ಉಲಾಯ್ಡ್ ಮಸ್ತ್ ಆರ್ಟ್ ಪೂರ ಮಲ್ತಿತ್ತೇರು. ಸೊ ಹಿಂಗೆ ಗೊತ್ತಿತ್ತಿಜಿ. ಸೊ ಏನ ನೀನು ತೂಯ. ಸೊ ಅಂಚನೆ ಬೇತೆ ಬೇತೆ ಪ್ಲೇಸಸ್ ಇಂಚನೆ ಪೋಂದಿಪ್ಪೆ. ಬಟ್ ನಾನು ಪ್ಲೇಸಸ್ಗೆ ಪೋಂದಿಪ್ಪೋಡು ಪಂಡಗ ನಿಗಲ್ಲ ಮಾತಾಡ್ಗಳನ್ನ ಸಪೋರ್ಟ್ ಕೊಡು. ಸೊ ಅಂಚನೆ ಮಾತಾಡ್ಗಳನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ವಿಜಯ್ ತೇಜೇಶ್ ಉಡುಪಿ ಪಂಡದ ಯೂಟ್ಯೂಬ್ ಚಾನಲ್ ಉಂಟು. ಸೊ ವಿಜಯ್ ಟಿ ಜೆ ಉಡುಪಿ. ಸೊ ಯೂಟ್ಯೂಬ್ ಚಾನಲ್ ಮಾತಾಡ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೊ ಅಂಚನೆ ಬೇತೆ ಬೇತೆ ಉಡುಪಿದ ಪ್ಲೇಸ್ ಮಾತ್ರ ಅತ್ತು. ಸೊ ಪಿದಾಯ್ ಪೋಯಡಲ ಆ ಪ್ಲೇಸ್ ಪಾಡೊಂದೆಪ್ಪೆ. ಸೊ ಅಂಚನೆ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲ. So until then, next video, bye. This is signing off, Vijay Tejesh. Thank you, thank you so much to all. Bye.